Welcome back to Dichi blog ಎಂಚಲೂರು ಪುರಗಲ guys. Guys, ಶನಿವಾರದ ಪೊರ್ತುದ ಇನಿ ಕಾಂಡದ ಪತ್ ಪೊರ್ತುದ ಇನಿ ಪತ್ತು ಪತ್ತು ಗಂಟೆ ಒಂದು ಬತ್ತನು. ನಮ್ಮ ಉಲ್ಲ ಡೆಸರ್ಟ್ ಡೆಸರ್ಟ್ ದಾದ ಮನ್ಪುನಿ? ಕ್ಯಾಂಪಿಂಗ್ ಮನ್ಪುನತ್ತು, ಕ್ರಿಕೆಟ್ ಗೊಬ್ಬರ ಬೈದ. ನಿಕ್ಲೆ ಗೊತ್ತು ಯಾಪಗಲ ಎನ್ನ ಬ್ಲಾಗ್ ಸ್ಟಾರ್ಟ್ ಆಪುನೆ ಕ್ರಿಕೆಟ್ ಗ್ರೌಂಡ್ ಇದ್ದು. ಸೊ ಮ್ಯಾಚ್ ಆವೊಂದುಂಡು. ಎಂಕ್ಲೆಗ್ ಎಂಕ್ಲ ಫಸ್ಟ್ ಬೌಲಿಂಗ್ ಮಂತಿತ್ತ. ಬೌಲಿಂಗ್ ಮಂತದ್ದು ಎಂಕ್ಲೆ 103 ರನ್ ಎಂಕ್ಲೆ ಉಂಟದ. 103 13 ಎಂಕ್ಲೆ ಬ್ಯಾಟಿಂಗ್ ಮಂತಂದುಲ್ಲೇರು. ವೆರಿ ಗುಡ್ ಚೇಜ್. ಬೇಗ ಮ್ಯಾಚ್ ವಿನ್ ಆದು ಇಲ್ಲ ಪೋಪುನ ಒಂಜಿ ಕಾರ್ಯಕ್ರಮ ಉಂಡು. ಅಂಚನೆ ಜವಣೇರು ಮಾತ ಗೊಬ್ಬೊಂದುಲ್ಲೇರು. ಸೊ ಒಂಜಿ ಎಲ್ಯ ಮಟ್ಟ ಬ್ಲಾಗ್ ಮನ್ಪುಗ ಬಂದಂಜಿ ಎನ್ನುಂಡು. ಸೊ ಉಂದೊಂಜಿ ಗ್ರೌಂಡ್ ಉಂಡು ಮುಲ್ಪ, ಅವೊಂಜಿ ಗ್ರೌಂಡ್ ಉಂಡು. ಎಂಕ್ಲ ಟೀಮ್ ದಕ್ಲ ಮಾತ ಗಾಡಿಲು ತೋಲಿ. ಮೂಲು ಮಾತ ಗಾಡಿ ಇತ್ತಿನ, ಗಾಡಿ ಇತ್ತದ ಬಾರಿ ಒಂಜಿ ಎಡ್ಡೆ ಆಕ್ಸೆಸ್. ಬಸ್ ಅರ್ಧ ಗಂಟೆ ಪೋ, ಒಂಜಿ ಅರ್ಧ ಗಂಟೆ ಸಾದಿಗೆ ಒಂಜರೆ ಗಂಟೆ ಇದು ಆಪುಂಡು. ಪಂಡ ಬಸ್ ತಿರುಗು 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 ಪೋನಾಗ ಆತ್ ಲೇಟ್ ಆಪುಂಡು. ಸೊ ಬೆಟರ್ ಟು ಬೊಕ್ಕ ಟ್ರಾಫಿಕ್ ಅವಾಯ್ಡ್ ಮನ್ಪೊಡಂಡ ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟ್ ಯೂಸ್ ಮಂತ್ ನೆಟ್ಟೆ ಅಂದ್ ಆಪುಂಡು. ಪಂಡ ಆತ್ ಪಬ್ ಪಾಪ್ಯುಲೇಷನ್ ಉಂಡು. ಇತ್ತೆ ಮೆಟ್ರೋ ಮಸ್ತ್ ಫುಲ್. ಯಾನ್ ಡೈಲಿ ಕಾಂಡ ಮೆಟ್ರೋ ಪೋಂದುಪ್ಪೆ, ಮಸ್ತ್ ಫುಲ್ ಉಪ್ಪುಂಡು. ಆಂಡಲ ಮಸ್ತ್ ಜನ ಮೆಟ್ರೋನೆ ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟ್ನೆ ಪ್ರಿಫರ್ ಮಂತೊಂದುಲ್ಲೆರ್. ಬೊಕ್ಕ ಟ್ಯಾಕ್ಸಿ ಒಂತೆ ಮೂಲು ಕಾಸ್ಟ್ಲಿ. ಅಂಚ ಅದು ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟ್ ಅಕ್ಲ ಓನ್ ಗಾಡಿ ಇತ್ತಂಡ ವಾಲಿಟೆ ಬಂದು ಪನೋಲಿ. ಸೊ ಮ್ಯಾಚ್ ಆವೊಂದುಂಡು. ದೂಕ ನಮ್ಮ ಜವನ ಪಾತ್ರ ಬಾಗ ನಿಸರ್ ಬಾಯಿ ಗೊತ್ತಿರ. निसर भाई, अच्छा गेम खेला आपने। क्या करें? वेरी गुड बैटिंग। No, it और एक और हिटर है हमारा बाजू में। Yes, yes. उसको बैटिंग नहीं मिला, कुछ बोल रहे। बोल क्या, बोल क्या? दो The तीन thing wicket is, लिया। we our team wins. That's it, batting getting. He Sunday, he will Sunday hit like anything. Very good. Yeah, come on. ಅಡಿಪೊಳಿ shot, ನಲ್ಲ ಶಾಟ್. ಶೋಕದ ಪೆಟ್ಟು ಬರುಂದುಂಡು. ಎಂಕ್ಲ ದೈತ್ಯಾಕಾರದ ಬ್ಯಾಟ್ಸ್ಮನ್ ಜುಲ್ಫಿ, ಜುಲ್ಫಿ ಬಾಯ್. ಇತ್ನೆಟ್ಟ ಬ್ಲಾಗ್ ಬಂದೊಂದು ಇಪ್ಪುನಗಲ ಎಂಕ್ಲ ದಾಲ ಒಂಜಿ ಮುಲ್ತ ಒಂಜಿ ಇನ್ಸಿಡೆಂಟ್ ಬಗ್ಗೆ ದಾಲ ಪಂದಿಜ್ಜಾಂಡ್. ಇತ್ತೆ good news, Strait of Hormuz is open. Oh, yes. That's a good news. We are very, very, very happy. So ಡುಮ್ ಡುಮ್ ಸೌಂಡ್ ಬರ್ಪುನ ಅಂತ ಕಮ್ಮಿ ಆಪುಂಡು. ಕಮ್ಮಿ ಆತು, ಇಜ್ಜಿ ನಾನ. ಸೊ ಆಯ್ತು, ತುಂಬ ಆತಿನ ಪ್ರಾಬ್ಲಮ್ ಆತ ಫೇಸ್ ಮಂತದಾರ ಮಾತೆಲ್ಲ. ಪಬ್ಲಿಕ್ ಪ್ರಾಬ್ಲಮ್ ಆತುಂಡು, ಗೌರ್ಮೆಂಟ್ ಪ್ರಾಬ್ಲಮ್ ಆತುಂಡು, ಅಂಚಿನ ಫೇಸ್ ಲ ಮಂತಿದ್ದೀರು. So that also very good news. So 104. Moving towards match. 100, 100 up. ನಮ್ಮ ಜವನಿಯರು ಮೌಲ್ ಎಷ್ಟೊಂದು ರೀಸೆಂಟ್ ಜವನಿಯರು ಅಕ್ಲು ಪಾತ್ರ ಮಸ್ತ್ ಕಮ್ಮಿ, ಗೊಬ್ಬುನಿ ಮಾತ್ರ ನೆದ್ರು ಮಾತ್ರ ಗೊತ್ತಜ್ಜಿ. हाँ, ब्लॉगिंग है। हाँ, यूट्यूब में आएगा, हाँ। इन्हें एक ही प्रॉब्लम है अभी। हाँ, क्यों नहीं? ये इसको बैट नहीं मिलता। कर सकते हैं तो करो। मैं अभी ये तो उधर बहुत उधर मुश्किल उधर करते हैं। बोल के आया मैंने। इसको बैटिंग नहीं नहीं मिला। बैट तो नहीं मिलता है, मंत्र मिलता जादू है, मंत्र मिलता करके है। आउट होने दो बोल के बोल रहे क्या, पता नहीं। वो कुंडली बैटिंग बनाएगा चाहिए। बाद में। बैटिंग है, अभी कुछ नहीं बोलेगा, इसके पीछे बोल रहे। കളിച്ചിട്ടില്ല, മൂന്ന് മാച്ചിൽ കളിച്ചിട്ടില്ല. अയ്യോ। ये अभी आरसीबी का उधर डकआउट में तीन बैट्समैन प्लेयर बैठा है ना, ऐसा हो गया। वो मुश्किल नहीं है, ये मुश्किल है क्यों ना वो ये बनाएगा, कुंबड़ी बताया, कुंबड़ी। हाँ, मंत्र माटा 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 ये मंत्र। बनाएगा। अभी ओपनिंग भेजना पड़ेगा। 12 required, 12 7. സങ്കടം പോയി. ಎಂಕ್ಲ ಎರಡು ಮೂಜಿ ಬ್ಯಾಟ್ಸ್ಮನ್ ಮ್ಯಾಚ್ ಫಿನಿಶ್ ಮಂತೊಂದುಲ್ಲೆರ್. अभी देखो, मैच जीत गया था ना, इसलिए शू निकाल रहे। സുൽഫിയെ. അടിപൊളി विनिंग शॉट। नहीं है, और भी है, वो एडिट करेगा मैं। സുൽഫി 50 not. അവിടെ കിട്ടും അവിടെ. പറയൂ, എന്താണ് പറയൂ? ഒന്ന് ദാടി ഇത്ര വലിയ എങ്ങനെ മെയിൻറ്റെയിൻ ചെയ്ത് അത് പറയൂ. ഫേമസ് ആയിക്കോട്ടെ. ദാടി എങ്ങനെ ഇത് ഇത് സരി. ചേഞ്ച് ആക്കി. അത് ആക്കാൻ പറ്റുമോ? ഓഫ് ആക്കിയിട്ട് ആക്കും. വലിയ വാണം. വലിയ വാണം. ചെറിയ വാണം. വാണം മത്ലബ് കേ? ഗ്രൂപ്പിലിട്ടാ മതി. एक में आएगा, व्लॉग में आएगा। जीत गया। अरे वाह, very good, very good, very good, very good play, play guys. Nice match win. Guys, match जीत गया। अभी बैटिंग करने का। अड़ी भाई, बहुत दिन के बाद आपको बैटिंग मिला। How you feeling? See, very good play, very good play, very good play, play, well play, well play, very good batting, very good play. അത് ശരി, അത് ശരി. Okay okay okay. ചെറിയ YouTube, not YouTube. Beach vlog. അടിപൊളി. ദാടി എങ്ങനെ മെയിൻറ്റെയിൻ ചെയ്യണം? ദാടി എങ്ങനെ മെയിൻറ്റെയിൻ ചെയ്യണം? Good blogging. Time to go for the next batting. Next batting, next batting. Very good thing, huh? Ah, this is main thing we have to do. Yes, important. അയ്യോ, he is making, you know. Clean, clean. Everything is okay. Wait wait. ಮೂಲು ಗೊಬ್ಬದ ಬತ್ತಿ ಬಕ್ಕ ನಮ್ಮ ದಾದ plastic bottle ಬುಟ್ಪುಜ. ನಮ್ಮ ಗೊಬ್ಬದ ಬತ್ತಿನ ಪ್ಲಾಸ್ಟಿಕ್ ಬಾಟಲ್ ಬುಟ್ಪುಜ. ಐನ್ ಹೊಟ್ಟೆಗೆ ಪಾಡ್ದು ಐನ್ ಡಸ್ಟ್ಬಿನ್ ಪಾಡ್ ಒಂಜಿ ಬೇಲೆ ಐನ್ ಖುಷಿ ಆಪುಂಡು. पोई पोई, ये हमारा बासी भाई का गाड़ी है, all favourite Suzuki Swift. India में बहुत फेवरेट है, इधर भी है। अच्छा गाड़ी है ना? Nice vehicle. He modified also, see, wings लगा दिया। ओके, भाईजान जा रहा है, so we are going towards ದಾದ ಪಾತಿರ್ನ ಗೊತ್ತಾಪುಜಿ ಗೈಸ್. ಪೋಯಿ ಚಾಬರ ಪೋಯಿ ಕಡವತ್ತೂರುಗು. Let's go. ಚಾಪರೆ ಬತ್ತ ಕಡವತ್ತೂರು ರೆಸ್ಟೋರೆಂಟ್ ಎಡ್ಡೆ ಆಪುಂಡು. ಪೋಯ್ egg curry, my egg curry. Curry ಬೈದಿಂದು, ಪರೋಟ ಬೈದಿಂದು, ಪುಟ್ಟು ಬೈದಿಂದು, ಪುರಿ. ಒಂಜಿ ಹೇರ್ ಕಟ್ ಮಲ್ಪರೆ ಪೋಯೆ. ಕಿರಿಕಿರಿ ಅಂತುಂಡು ದೊಂಬುಗು. ಒಂಜಿ ಶೋಕು ಒಂಜಿ ಹೇರ್ ಕಟ್ ಉಂಡು. ನಾನು ಒಂಜಿ ಎಲ್ಯ ಬೇಲೆ ಉಂಟು. ಬೇಲೆ ಅದು ಸೀದಾ ಇಲ್ಲಗೆ ಪೋಯ್ ರಸ ಮನ್ಪುಗ. ಬೊಕ್ಕ ಬೊಕ್ಕ ದೊಕ್ಕ. ಓಕೆ, ಪೋಯಿನ ಬೇಲೆ ಮಾತಾಂಡು ದಾದ ಇಲ್ಲದ ಪೋದು ಒಣಸು ಮಂತದ್ದು ಅಂತೆ ರೆಸ್ಟ್ ಮನ್ಪುನಿ. ಈ ಬ್ಲಾಗ್ ಒಂಜಿ ಎಲ್ಲೇ ಮಟ್ಟದ ಬ್ಲಾಗ್ ಎಡ್ಡೆತ್ತುಂಡ ಖುಷಿ ಆಂಡ ಒಂಚೂರು ಲೈಕ್ ಮಂತದ್ದು, ಸಬ್ಸ್ಕ್ರೈಬ್ ಮಂತದ್ದು, ಸಪೋರ್ಟ್ ಮನ್ಪುಲೆ. See you, bye bye. Okay Raja.